ಹಾಯ್ ಹಲೋ ನಮಸ್ತೆ ಮಾತಾಡಕ್ಲ ವೆಲ್ಕಮ್ ಬ್ಯಾಕ್ ಟು ಎಂಕಲ ಹೊಸ ವ್ಲಾಗ್. ಇನ್ನು ಜಂಜಿ ಬಿತ್ತರ ಇದ್ದ ಎಂಕಲ ಚಿಲ್ಲರ್ ಪಾರ್ಟಿ ಪರ ಲೆಸ ಇದೆ ಅಗಲೇನೆ ಅಗಲೇ ಪಂಡ ಎಕ್ಸ್ಪೀರಿಯನ್ಸ್ ಇದ್ದು ಜೋಕ್ಲೈತೆ ಅಂಚ ಅಗಲಿನ ಸಂಬೈದಿನಿ ಜೋಕ್ಲೇನು ಏನೇ ಪಂಡ ಅಗಲೇ ಗೊತ್ತಾವತ್ತೆ ಜಂಜಿ ಇಂಚ ಹೊತ್ತುಂಡು ಬಂದು ಅಂಚ ತೂಕ ಅಗಲಿ ಎತ್ತೊಂದು ಏತು ಜಂಜಿ ತಿಕ್ಕೊಂಡಕ್ಕ ಕಲ ಜವಣೆ ರೆಡಿ ಆಗ್ತೀರಿ ರಡ್ಡು ಜನ ಇದೆ ತೊಟ್ಟೆ ಬರುವ ಒಂದು ರೆಡಿ ಆಗ್ತೀರಿ. ಸೊ ತೂಕ ನಮ್ಮ ಜಂಜಿ ಭತ್ತನ ಪ್ರಿಪ್ರೇಷನ್ ಮಲ್ಪಗ ಓಕೆ ಪೊಯ್ ಬಲಿ ಜಂಜಿ ಭತ್ತ ಸ್ಟಾರ್ಟ್ ಮಂತಿಗೆ ಒಂಜಿ ಜಂಜಿ ತೋಜಿನೆಂಗೆ ಬಟ್ ಅವೇನು ಪತ್ತೆರ ಪವನಾಗ ಮಿಸ್ ಆಂಡು ಏನೇನು ಪಂಡ್ಲ ಅವು ಫಸ್ಟ್ ಜಂಜಿ ಒಂಜಿ ಪತ್ತೆರ ಪವನ ಮಿಸ್ ಆಂಡ ಬಾರಿ ಬೇಜಾರು ಹಾಕೊಂಡು ಬೊಕ್ಕ ಅವೇ ಜಂಜಿ ಪತ್ತೆರ ಜಸ್ಟ್ ಟ್ರೈ ಮಲ್ಪರೆ ಪೋಜಿ ದಯ ಬಂಡ ಅಲ್ಪ ಮಸ್ತ್ ಜಾರನ ಇತ್ತಂಡೆ ತುಕ ನೆಕ್ಸ್ಟ್ ಜಂಜಿ ತಿಕ್ಕೊಂಡಂಗೆ This is the first Genji. Open please. ಇನ್ನಿಂಗೆ ಜಂಜಿ ಬತ್ತರ ಪವನ ಒಂಜಿ ಸ್ಟೋರಿ ನೆನಪು ಒಂದುಂಡು ಅಂಚೆ ಇಂಕಲು ಕೆಲವು ವರ್ಷ ಪಿರವಡು ಯಾನು ಎನ್ನ ಫ್ರೆಂಡ್ ಅಂಚೆ ಟೋಟಲ್ 3 ಜನ ಇತ್ತ ಇಂಕಲು ಅಂಚನೆ ಜಂಜಿ ಬತ್ತರ ಪವನಾಗ ಒಂಜಿ ಸಾಧಾರಣ ಜಂಜಿ ಪಾಸ್ ಸುಮಾರು ಜಂಜಿ ಸಿಗದಿತ್ತಂಡು ಅಂಚನೆ ಎಂಕಲ್ ಫೋನ್ ಉಪ್ಪನ ಎನ್ನ ಫ್ರೆಂಡ್ಗೆ ಎನ್ನ ಸೌಂಡ್ ಕೇಳಿಗೆ ಎಂಕಲ್ ಜಾಸ್ತಿ ಆಯ್ತು ಮಂಡೆಗೆ ಬರುತ್ತೆ ಏದಾಯ ಪಂಡ ಎಂಕಲ್ ಜಂಜಿ ಮೀನು ಪಸೊಂದು ಫೋನ್ ತುದೆ ನೆಟ್ ಸೈಡ್ ಸೊ ಅದಾಗ ಆಯ್ಪಂಡೆ ಏನೋ ಸೌಂಡ್ ಕೇಳೊಂದುಂಡು ಬಂದು ಬೊಕ್ಕ ಎಂಕಲ್ ಕರೆಕ್ಟ್ ಅಬ್ಸರ್ವ್ ಮಲ್ಪನಾಗ ಗಂಟೆ ಆಲ್ರೆಡಿ ರಡ್ಡ ಆದಿತ್ತಂಡೆ ಸೊ ಕೇನಾಕ ಏನ ಪಂಡ ಬಾಲೆ ಬುಲ್ಪನ ಸೌಂಡ್ ಕೇನೊಂದುಂಡು ಅವಳ 6 ಗಂಟೆಗೆ ಬಾಲೆ ಬುಲ್ಪನಾಗ ಎಂಕಲೇ ಪೋಡ್ತದು ಲೋಕಜ್ಜಿ ಬೊಕ್ಕ ಎಂಕಲ ಅಡೆಗೆ ಎಂಕಲ ಜಂಜಿ ಬತ್ತ ಕಾರ್ಯಕ್ರಮ ಅದಕ್ಕೆ ಸ್ಟಾಪ್ ಮಾಡಿದೆ ಬೊಕ್ಕ ಇಲ್ಲ ಬಿದ್ದಾಡಿಯ ಅಂಚವಾದ ಕತೆ ದುಮ್ಮುದ. ಓಕೆ ನಮ್ಮ ನೆಕ್ಸ್ಟ್ ಜಂಜಿ ಬತ್ತಗ ಬಾರಿ ಮಲ್ಲ ಕೆಸಾಡು ಕೆಸಾಡು ಮುರ್ಕು ಹೋತು ಮಾತ್ರ ಕೈಯ ಸುಮಾರು ಮಲ್ಲ ಉಂಡಾಯ್ತು ಬೋಡಿಗೆ ದಾಲ ಆಯ್ತಲ್ಲ ಸುಮಾರು ವಯಸ್ಸಿನ ಮಂಡೆ ಆಗ್ತದೆ. దారం పత్తిన కోడిన కాలేదు జర తింపుదు ఇంకా కాలేదు ఇంకా ముఖ్య వస్తుంది రావాలి బట్టి కలిపినట్టుగా కలుపుడు అవి జల్లి తాగు దౌడుతుందా సైకిల్లా నీడు ಎಂಕಲ ಬೈಸಿ ಎಂಕಲ ನೆಕ್ಸ್ಟ್ ದ ಕೈ ಕುಂಟಲ ಕೈತಲ ಎಂಕಲ ನೆಕ್ಸ್ಟ್ ದ ಹಂಟರ್ ಬೈಸಿ ಮಿಸ್ ಆಂಡ ಯಾವ
ನೀರು ಬರ್ಪುನಕ ನೀರು ಬರೋನು ನೀರು ತಿಂಚಿ ಬರೋನಕ ಆ ಮಲ್ಪೆಡ್ದು ನೀರು ಇಂಚ ಉಲೆ ಹರಿಪಿ ಬ್ಯಾಕ್ ವಾಟರ್ ಅಕ್ಕ ಇಂಕುಲ ಇಂಚಿ ಬರೋನು ಸೊ ಇಂಚಿ ನೀರು ಜಿಂಜಿದು ಒಂತೆ ಕೊಡ್ತಾ ಒಂದು ಅರ್ಧ ಮುಕ್ಕಾಲು ಗಂಟೆ ಏನಾಗೋದು ನೀರು ಪದ ಬಂದಾಗ ಬಣ್ಣ ನೀರು ಅಂಚಲು ಹೋಗಿ ಇಂಚಲು ಹೋಗಿ ಆ ಟೈಮಲ್ಲಿ ಮಸ್ತ್ ಜಿಂಜಿದ್ ಬಿಡು ವರ್ಕ್ ಒಂದು ಜಿಂಜೊಂದು ಉಂಡಾತೆ ನಾನು ಅರ್ಧ ಮುಕ್ಕಾಲು ಮೀನ ಜಂಗಿ ತಕ್ಕನೆ ಜಂಗಿ ಸಿಕ್ಕದಂಗೆ ಯಾಕಂದ್ರೆ ಕುಡಂಚಿ ಜಂಗಿ ಸಿಕ್ಕದಂಡು ನನಗೆ ಸಿಕ್ಕೊಂಡು ಒಡೆಗೆ ಮುಲ್ಪ ಜಾಸ್ತಿ ಸಿಕ್ಕೊಂಡಿಯಾ ಏ ಹ್ಯಾಟ್ರಿಕ್ಗೆ 3 ಮೂಜಿ ಎಲ್ಲೆಲ್ಲಿ ಮತ್ತೆ ಒಂದೇ ಪ್ಲೇಸ್ ಏದು ಸಿಕ್ಕೊಂಡು ನಾನು ಅವ್ರ ಬಂದ ಜಂಗಿ ಗುರ್ತು ಮಾಡಿ ಅತ್ತೆ ಅವ್ರು ಜಂಜಿ ಉಳ್ಳದಸೆ ಅರೆ ಗೊತ್ತಾಯ್ತು ಒಂದು ವಿಘ್ನೇಶ ತೂಕ ವಿಘ್ನೇಶ ಗಾಡಿ ಸರ್ಪಣ ಹಾಂ ಕಿಯೋನ್ ನಾರ್ಮಲ್ ಫೇರ್ ಒಂಚೂರು ಸಿಕ್ಕಣ ಬೈ ಸಿಕ್ಕಣ ಕುಡಂಗಿ ಸಿಕ್ಕಂಡು ಒಂದು 3 ದಿನ ಕಾವು ಜಿಂಜಿಕಾಯಪ್ಪ ಪೂರ 1,000 ರೂಪಾಯಿ ಅಂದ ಓಕೆ ಶಾರ್ಪ ಸಾಕಣ್ಣ ಎಕ್ಕೆ ಮಿಂಚಿ ನಡತ್ತಿದ್ದು ಬಾಳ ತಕೊಂಡು ಎಕ್ಕೆ ಮಿಂಚಿ ಬಾಳ ಜಾಸ್ತಿ ಅವನೇ ಉಂಟು ಇದೆ ಕುಡಂಗಿ ಸಿಕ್ಕಂಡು ಸಿಕ್ಕಣ ಏ ಬೈಸು ರೆಡ್ ಕಾರ್ಲು ಉಂಟು ತಲೆ ನಲ್ಲ ಏತು ಜೀವ ಉಂಡಿಯಾ ಒಂದು ಪೂರ ಕೆಲವು ಜಾಸ್ತಿ ಜೀವ ಇಲ್ಲ ಫೈನಲಿ ಒಂಜಿ ಲಾಸ್ಟ್ ಪಸದು ಹೆಣ್ಣು ಮಲ್ಪಲ್ಲೇ ಸಾಕಾಣಿಕೆ ಆಯ್ತಾ ಕಾರ್ಲ ತಾಳ್ದಂಗೆ ಕಾರನ್ನು ತಾಳ್ದಂಗೆ ಎಂಕಲ ಮರದ ಪೂರ ಆಂಡು ಒಂಜಿ 2 ಗಂಟೆ ಆಂಡು ಪತ್ತೆ ಶುರು ಮಲ್ತದೆ ಇಲ್ಲ ಬೋದು ಕ್ಲೀನ್ ಮಲ್ಪುಗ ನೀರ್ಲ ತುದೆ ಬರ್ತದೆ ಜೋಕುಲು ನಾನು ನೀರ್ಲ ಎಂಕಲ ವೀಡಿಯೋ ತೂದ್ ನಾನು ಇಂಜ ಪೆರೆ ಪೋಡ್ತಿ ಏನಕೊಂಡೆ ನಾನು ಕಿಂಜೋಡು ಇಂಚಿ ಪತ್ತೊಂದಿಲ್ಲ ಅಂಚದ ಎಂಕೊಂಚೂರು ಎಕ್ಸ್ಪೀರಿಯನ್ಸ್ ಉಂಟು ಅಂಚದ ಜೋಕುಲೇ ಸತ್ತೀನಿ ಬೊಕ್ಕ ಅಂಚ ನಿಗಿಲ್ ನಾನು ವೀಡಿಯೋ ತೂದಿ ಎಲ್ಲ ಮಲ್ಪೆರೆ ಪೋಡ್ಚಿ ಮಲ್ಲ ಉಲುಪ್ಪಂದೆ ದಾಯಪಂಡು ಎಂಕಲು ಯಾನಂತ ಕಿಂಜೋಡು ಇಂಚಿ ಪತ್ತೊಂದಿಲ್ಲ ಅಂಚದ ಜೋಕುಲೇ ಎಸ್ಕೊಂಬತ್ತೀನಿ ಸೊ ನಿಗ್ಲಿ ಎಲ್ಲ ಅಂಚಿತ್ತೊಂಜಿ ನೆಕ್ಲ ಪೋಡ್ಚಿ ಮಲ್ಲಗಲಿತ್ತಿನ ಮಾತ್ರ ಪೋಲಿ ಸೊ ತೂಕ ನಮ್ಮ ಇಲ್ಲ ಬೋದು ಕ್ಲೀನ್ ಮಲ್ಪುಗ ಹೊರಕ್ಕೆ ಈತ ಸಿಗದನ ನಾನು ಇಲ್ಲ ಬೋದು ಕ್ಲೀನ್ ಮಲ್ತಿಗಲೇ ತೋಜ ಸುಮಾರು ಜಂಜಿ ಸುಮಾರು ಸಿಗದ ನನಗೆ ಸುಮಾರು ಪೂರ ಮಿಸ್ ಆಂಡ್ ಜಂಜಿ कार ಐತಿ
ಇಂಕ 2 ಜನ ಫೈಟರ್ ಆಗಲಿಲ್ಲ ನೆಟ್ಟೆ ಬೈಸೆ ಈಗ ಬೈಸ್ಬೇಕು ವಿಘ್ನೇಶ್ ಎಂಚ ಎಡ್ಡೆ ಗಾಲಿ ಸಿಕ್ಕನು ಒಂಚೂರು ತಿರ್ಗೆರೆ ಗಾನ್ ಜಂಜ ಎಂಚ ಬತ್ತಲು ಗೊತ್ತಾ ಹೆಂಗುಂಡೆ ಅವು ಒಂಚೂರು ಒಂದು ಜಂಜಿ ಎಂಚ ಹೊತ್ತು ನಾನು ಕಲ್ಪನೆ ಲಕ್ಕನ್ ಒಕ್ಕ ಅವು ಎಂಚಿ ಪೂರ ఒక పత్తులు ఒక ఖుషి అండ్ పోడిగెలెత్తుండు ಪೋಡಿಗೆತ್ತನ ಇದು ಪೋಡಿಗೆ ಬರೋಣ ಇದೆ ಯಾರು ಎಡ್ಡಾಡ ಫಸ್ಟ್ ಟೈಮ್ ಒಂದು ಜಂಜಿ ಬತ್ತನ ತೂತು ಜಂಜಿ ಬತ್ತನ ಎಂಚ ಗೊತ್ತಾನೆ ಎಷ್ಟು ಪೊಡ್ದು ಗೊತ್ತಾನೆ ಒಂದು ವಿಡಿಯೋ ನಮ್ಮ ಇದೆ ಎಂಡ್ ಮಲ್ಪ ವಿಡಿಯೋ ಎಂಜಾಯ್ ಮಾಡ್ತಾನೆ ಲೈಕ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಶೇರ್ ಬ್ಯಾದಾಗಲಿಲ್ಲ ನೀನು ತೂರ ಯಾಕಂದ್ರೆ ಕ್ಲೀನ್ ಆದ ಬತ್ತನು ಒಂಜಿ ತಪ್ಪಲೆ ಫುಲ್ ಗೆಂಜಿ ಕೈ ಸೊ ಗಂಟೆಲ್ಲ ಅಂಡು 12:30 ಅಂಡು ಸೊ ಜೋಕ್ಲು ಪಾಪ ಮಸ್ತ್ ಬಂಗ ಬತ್ತೇರಿ ಅದು ನಮ್ಮ ನೆಂಟಿಗೆ ಹೆಣ್ಣು ಮಲ್ಪುಗ ಒಂಜಿ ಫುಲ್ಲು ಬಾಜನ ಕೈ ಪಾತನು ನನ್ನ ಎಲ್ಲ ಕಾಂಡೆಗೆ ಇಂಕಲೇ ಜಂಜಿ ಸುಕ್ಕ ಓಕೆ ಟಾಟಾ ಬಾಯ್ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್.